ಹಾಯ್ ಸತೀಶ್ ಅಣ್ಣ, ಹಾಯ್ ಲೈಕ್ ಕೊರಿಯರೇ ಮೂಲ್ ಬೈದುಜಿ ಮಾರೆ ಲೈಕ್ ಇರ್ನ ಒನಸಾಂಡ ಸತೀಶ್ ಅಣ್ಣ ದಾದಾ ಸ್ಪೆಷಲ್ ಸತೀಶ್ ಅಣ್ಣ ಒನಸಾಂಡೆ ಕಾಂತಸ್ ಕಾಂತಶ್ರೀ ಕಾಂತಶ್ರೀ ಹಾಯ್ ಹಾಯ್ ಒನಸಾಂಡ ಸ್ಪೆಷಲ್ ತೆತ್ತಿ ಓ ಕೂಡ ಬರ್ತಾರ ತೆತ್ತಿದಡೆಗೆ ಸತೀಶ್ ಅಣ್ಣ ಕೂಡ ತೆತ್ತಿದಡೆಗೆ ಬರ್ತಾರ ಇರು ಕಾಂತೇಶ್ ಹಾಯ್ ಹಾಯ್ ಸತೀಶ್ ಅಣ್ಣ ಕೂಡ ತೆತ್ತಿಯನಾ ಇನಿ ಹೋಟೆಲ್ ಬಂದ್ ಓ ಆಯ್ತಾರ ಇನಿ ಹೋಟೆಲ್ ಬಂದ್ ಆತೆ ಅಂಚದ ತೆತ್ತಿ ತಡೆಗೆ ಬರ್ತಾರೆ ಇನ್ನಿದಾನೆ ಐತಾರ ಅಂದ್ ಹೋಟೆಲ್ ಬಂದ್ ಮಲ್ತಾರ ಹೋಟೆಲ್ ಬಂದಾಂಡ ತೆತ್ತಿ ಹೋಟೆಲ್ ಬಂದಾಂಡ ತೆತ್ತಿ ಗತಿ ಅತೆ ದಾದಾ ಅಲ್ಪನ ಮಾನ್ರೆ ಇನ್ನು ಬೇಗ ಅವನಸ್ ಮಲ್ತಾರೆ ಇರ್ ತೆತ್ತಿದಾನೆ ಅಂಡ ಬೇಗ ಅವನಸ್ ಮಲ್ಪಾರ ಅಂದ್ ಮುರಾಣಿಪುರ ಲೇಟ್ ಅವನಸ ಒಂದಿತ್ತು ನೀರ್ನ ಜನ ಇಡ್ರು 3 ಜನ ಅಲ್ಲೇರು ಸತೀಶ್ ಅಣ್ಣಕ್ಕೆ ಏನುಂಡತೆ ಸಂಡೇ ಬಂದ್ ಹೋಟೆಲ್ ಓ ಅಂಚ ಪಂಡ ಸಂಡೇ ಪಲೆರೆಗ್ ತೆತ್ತಿ ಪಂಡ ಸಂಡೇ ಪಲ ತೆತ್ತಿ ಆತ ಜಿಂಡ ಹೋಟೆಲ್ ಚಾಲಿತ್ ನಾನಿ ಸ್ಪೆಷಲ್ ದಾಲ ಇಪ್ಪುಂಡು ಜಿಂಡ ತೆತ್ತಿ 10 ಜನ ಉಳ್ಳೆ ರೈಡ್ ನಿಗ್ಲೆಗ್ ದಾದ ಸ್ಪೆಷಲ್ ಎಂಕ್ಲೆಗ್ಲ ತೆತ್ತಿ ಸತೀಶ್ ಅಣ್ಣ ಅವೇ ಎಂಕ್ಲೆಗ್ಲ ತೆತ್ತಿ ಅಕ್ಷಯ್ ಕುಮಾರ್ ಲೈಕ್ ಡನ್ ಓಕೆ ಥ್ಯಾಂಕ್ ಯು ಬ್ರದರ್ ಥ್ಯಾಂಕ್ ಯು ಲೈಕ್ ಕೊರ್ನ್ಯಾಕ್ ಅಕ್ಷಯ್ ಬ್ರದರ್ ಎಂಚಲ್ಲರು ಒನಸಾಂಡೆ ದಾದಾ ಸ್ಪೆಷಲ್ ದಾನೆ ದಿನಾಲ ಇಜ್ಜಿ ಇನಿ ಮಾತ್ರ ಬೊಕ ಮುರಾಣಿ ಅಂಜಿ ದಿನ ಎತ್ತುಂಡು ಅಕ್ಷಯ್ ಬ್ರದರ್ ನ ಒನಸಾಂಡೆ ದಾದಾ ಸ್ಪೆಷಲ್ ಇರೆಗ್ ದಿನಾಲ ಇಜ್ಜಿ ಆತೆ ಸತೀಶ್ ಅಣ್ಣ ಕೋರ್ ಇಜ್ಜಿ ನೀ ಪೂಜೆ ಎತ್ತುಂಡು ಅಂಚ ಇನಿ ಕೋರಿ ದಾಲ ಇಜ್ಜಿ ಬದಾನೆ ಇಜ್ಜ ಕಜಿಪು ಬ್ರದರ್ ಪನೊಂದುಲ್ಲೆರ್ ಬದಾನೆ ಇಜ್ಜಿ ಅಕ್ಷಯ್ ಬ್ರದರ್ ಬದಾನೆ ಇಲ್ಲ ಅವಡಾತೆ ಒನಸ್ ಓ ಇರ್ನ ಒನಸ್ ಆತಿಜೆ ಇರೆಗ್ ದಾದಾ ಬದಾನೆನೇನಿ ಅಕ್ಷಯ್ ಬ್ರದರ್ ಅಕ್ಷಯ್ ಅಣ್ಣ ಇರೆಗ್ ಬದಾನೆನೇನಿ
ಇನಿ ಮಾಮಿ ತುರೆ ತೌತೆ ಬದಾನೆ ಕೊಡ್ತೇರು ಅಂದೆ ಇರು ಮಾಮಿ ಇಲ್ಲಡೆ ಪೋಯಾರೇನಿ ಅಕ್ಕನಡೆ ಬೋದಿತ್ತಾರ ಸತೀಶ್ ಅಣ್ಣ ಅಕ್ಕನಡೆ ಬೋದಿತ್ತಾರ ಅಂದಿಯೇ ಪನೊಂದುಲ್ಲೇರು ಓಕೆ ಅಕ್ಷಯ್ ಅಣ್ಣ ಮಾಮಿನ ಇಲ್ಲಾಗ ಪೋದಿತ್ತೆ ಅಕ್ಕ ಇಲ್ಲಾಗ ಕೋಡೆ ಪೋತೀನಿ ಮಾಮಿನ ಇಲ್ಲಾಗ ಪೋದು ಇತ್ತೆ ಅಕ್ಕ ಇಲ್ಲಾಗ ಕೋಡೆ ಪೋತೀನಿ ಅಕ್ಕ ನಡೆ ಪೋದಿತ್ತಾರ ಇನಿ ಮಾಮಿನ ಇಲ್ಲಾಗ ಪೋತೀನಿ ಅಕ್ಕನ ಇಲ್ಲಡೆ ಕೋಡೆ ಪೋದಿತ್ತಾರೆ ಇನಿ ಮಾಮಿನ ಇಲ್ಲಾಗ ಪೋಯಿನಿ ಅಂಚ ಬದಾನೆ ಸೂಪರ್ ಆಪುಂಡಿ ಪನೊಂದುಲ್ಲೆ ರಕ್ಷಯನ್ನೆ ಅಂದೆ ಬದಾನೆ ಸೂಪರ್ ಆಪುಂಡ್ಗೆ ಅಕ್ಷಯ್ ಬ್ರದರ್ ಪನೊಂದುಲ್ಲೇರು ಅತ್ರಾಡಿಡು ಮಾಮಿ ಇಲ್ಲು ಓ ಅತ್ರಾಡಿ ಪೋಯಾರೇನಿ ಅತ್ರಾಡಿಡು ಮಾಮಿನ ಇಲ್ಲ ಅತ್ರಾಡಿ ಪೋದಿತ್ತಾರ ಎಂಕಾವ್ ಮೂಜಿಲ ಆಪುಜಿ ಬನೊಂದುಲ್ಲೇರು ಸತೀಶ್ ಅನ್ನೆ ಓ ದೇವರನ್ನೆ ಇರೇ ಬೊಕ ಓ ಆಪುಂಡು ಇರೇ ಬಿರಿಯಾನಿ ಮಾತ್ರ ಆಪುನು ಅದೇ ಬೊಕ ಓಲ ಆಪುಜಿ ಇರೆಗ್ ಅಂದ ಸತೀಶ್ ಬ್ರದರ್ ಓ ಪನೊಂದುಲ್ಲೇರು ಅಕ್ಷಯ್ ಅನ್ನೆ ಅಂದೇ ಸತೀಶ್ ಬ್ರದರ್ ಗುಂಡತೆ ಓಲ ಆಪುಜಿ ಅರೆ ಬಿರಿಯಾನಿ ಮಾತ್ರ ಆಪುನು ಒಂಜಿ ಬಿರಿಯಾನಿ ಎತ್ತಿ ರಡ್ಡು ಜಾಸ್ತಿ ಅವ್ವೆ ಬೊಕ ತರ್ಕಾರಿ ಪೂರ ಆರೆಗ ಆಪುಜಿ ಅತೆ ಅಂದು ಕುಮಾರ್ ಅಣ್ಣ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಅಂದು ಪನೊಂದುಲ್ಲೇರು ಮಾಮಿನ ಮಗೆ ಬಿರಿಯಾನಿಗೆ ಎತ್ತು ಕೊರಿಯೈನಿ ಓ ಸೂಪರ್ ಆವಲಿ ಮಾರ್ರೆ ಅಲ್ಲೇ ಮಾಮಿ ಇಲ್ಲಡೆ ಪೋಯಿನಟ್ಟಿ ನೀ ಬಿರಿಯಾನಿ ತಿಕ್ಕಂಡತ್ತೇರೆಗ್ ಗೀತಾ ಸಿಸ್ಟರ್ನ ಕೈತಾಲ ಅಕ್ಕನ ಇಲ್ಲು ಪನೊಂದುಲ್ಲೇರು ಅಕ್ಷಯ್ ಅನ್ನೆ ಅಂದೆ ಸತೀಶ್ ಅಣ್ಣ ಗೀತಾ ಸಿಸ್ಟರ್ನ ಕೈತಾಲೆ ಇಲ್ಲು ಅಕ್ಕನ ಇಲ್ಲು ಪನೊಂದುಲ್ಲೇರು ಓಲು ಸತೀಶ್ ಅನ್ನಡ ಕೇಂಡೇರು ಅಕ್ಷಯ್ ಅನ್ನೆ ಗೀತಾ ಸಿಸ್ಟರ್ನ ಇಲ್ಲಡೆ ಎಂದು ಗೀತಾ ಸಿಸ್ಟರ್ನ ಕೈತಲೆ ಅಕ್ಕನ ಇಲ್ಲ ಕೇನೊಂದುಲ್ಲೇರು ಬಟಾಟೆ ಸಾಂಬಾರ್ ಆಪುಜೆ ಬ್ರದರ್ ಪನೊಂದುಲ್ಲೇರು ಅಕ್ಷಯ್ ಅನ್ನೆ ಸತೀಶ್ ಅಣ್ಣ ಬಟಾಟೆ ಸಾಂಬಾರ್ ಆಪುಜೆ ರೇಗ್ ಬಟಾಟೆ ಸಾಂಬಾರ್ ಆಪುಂಡ ರೇಗ್ ಬಾರ್ಡ್ ದಾದ ಕೇಂಡಲ ಇಜ್ಜಿ ಪನ್ಪೇರು ಗ್ಯಾಸ್ ಇಜ್ಜಿಗೆ ಇರ್ ಬಾರ್ಗ್ ಪೋಯಾರ ಸತೀಶ್ ಅಣ್ಣ ಬಾರ್ಡ್ ಮಾಲ್ ಉಂಡತೆ ಐಕ್ ಗ್ಯಾಸ್ ಬೋಡುಂದಿಜ್ಜೆ ಏರ್ ಗೀತಾ ಸಿಸ್ಟರ್ ಅಂದ್ ಸತೀಶ್ ಅಣ್ಣಕ್ಕೆ ಏನಂದುಲ್ಲೇರು ಅಕ್ಷಯ್ ಅಣ್ಣ ಏರ್ ಗೀತಾ ಸಿಸ್ಟರ್ ಅಂದ್ ಕೇನೊಂದುಲ್ಲೇರು ಅಕ್ಷಯ್ ಅನ್ನೆ ಬಾರ್ಗ್ ಪೋದು ಕೇಂಡ ಇಜ್ಜಿ ಪನ್ಪೇರ್ಗೆ ಗ್ಯಾಸ್ ಇಜ್ಜಿಗೆ
ಬಾರಡು ಗ್ಯಾಸ್ ಜಿಂಡ ಬಿರಿಯಾನಿ ಲೆಜ್ಜತೆ ಮಾಲುಂಡತ್ತ ನಾನು ಮದ್ಮೆ ಇನ್ಯ ಕರ್ತೆಕ್ನ ದಾದೆ ಅಕ್ಷಯ ನಾವು ಈರ್ನ ಕಮೆಂಟ್ ದಾದ ಅಂದ ಅರ್ಥ ಒಂದಿಜ್ಜಿ ಅನು ಮದ್ಮೆ ಆಯ್ನ ಕರ್ತೆಕ್ಕನ ದಾದನ ಪಂಡೇರ್ ಬಿರಿಯಾನಿ ಕಬಾಬು ಮಾತ್ರ ಇತ್ತುಂಡು ಬೆಚ್ಚ ಬೆಚ್ಚ ಮಲ್ಪುನ್ ಪೂರ ಇಜ್ಜಿ ಬಿರಿಯಾನಿ ಕಬಾಬು ಮಾತ್ರ ಇತ್ತುಂಡು ಬೆಚ್ಚ ಬೆಚ್ಚ ಮಲ್ಪುನ ಪೂರ ಇಜ್ಜಿ ಓ ಅಂಚ ಬೆಚ್ಚ ಬೆಚ್ಚ ಮಲ್ಪುನ ಇಜ್ಜತೆ ಸವಿತಕ್ಕ ಬತ್ತೇರು ಹಾಯ್ ಅಣ್ಣ ಅಕ್ಕ ಪನಂದುಲೆರ್ ಹಾಯ್ ಸವಿತಕ್ಕ ಎಂಚಲ್ಲರು ಸವಿತಕ್ಕನ ಒನಸಾಂಡೆ ದಾದ ಸ್ಪೆಷಲ್ ಇರೆಗ್ ಸವಿತಕ್ಕಗ್ ದಾದ ಸ್ಪೆಷಲ್ ಉಂಡಿನಿ ಅರೆ ವೆಜ್ ಆತೆ ಯಾರು ನಾನ್ ವೆಜ್ ತಿನ್ಪುಜೇರು ಸವಿತಕ್ಕ ಗ್ಯಾಸ್ಡ್ ಮಲ್ಪುನ ಪೂರ ಇಜ್ಜಿ ಪನ್ನಿ ಅಂದೆ ಗ್ಯಾಸ್ಡ್ ಮಲ್ಪುನ ಪೂರ ಇಜ್ಜಿ ಅತೆ ಓ ಅಂಚ ಅಂಚ ಪಂಡರ ಮಾಲಿ ಬಸಳೆ ಕುಡು ಇರೆಗ್ ದಾದೆ ಕಜಿಪು ಎಂಕ್ಲೆಗ್ ಎಗ್ ಸವಿತಕ್ಕ ಎಗ್ ಸಾಂಬಾರ್ ನಿಮ್ಮ ಅಕ್ಕ ಅಲ್ಲಿ ಕೇಳಿದ್ರೆ ಗೊತ್ತಾಗ್ಬೋದು ಪನಂದುಲೆ ರಕ್ಷಯನ್ನೇ ಸತೀಶಣ್ಣ ಈರ್ನ ಅಕ್ಕಡಕ್ಕೆ ಎಂಡ ಗೊತ್ತಾವು ಪನಂದುಲ್ಲೆ ರಕ್ಷಯನ್ನೇ ತುಲೆ ಎನಡ ಪಾತೆರುನ ಸವಿತಾ ಅಕ್ಕನ ಅಂದ್ ಸತೀಶನ್ನೇ ಪನೊಂದುಲ್ಲೇರು ಅಂದೆ ಸವಿತಾ ಅಕ್ಕ ಪಾತೆರ್ ಬೇರು ದಾನೆ ಪಾತೆರ್ ಅಂದೆ ಅರೆ ಪಾತೆರ್ ಅಂದೆ ಉಲ್ಲೇರತ್ತೆ ಅರೆ ಕೊಂಚ ಡೌಟ್ ಆತನು ಸವಿತಾ ಅಕ್ಕ ಸತೀಶ್ ಅಣ್ಣಗ್ ಐಕೆ ಏನು ಎನಡ ಪಾತೆರ್ನ ಸವಿತಾ ಅಕ್ಕನ ಅಂದು ಇರಡ ಪಾತೆರುಜಿ ಬಂತೇರ ಸತೀಶ್ ಅಣ್ಣಾರು ಪಾತೆರ್ ಬೇರತ್ತೆ ಪಂಡ ರಡ್ ಜನ ಸವಿತಾ ಅಕ್ಕನಾಗ್ಲು ಬರ್ಪೇರತ್ತಲ್ಲ ಇವು ಅಂಚಾರೆಗ್ ಒಂಚೂರು ಡೌಟ್ ಆತನು ಆರು ಪಾತೆರುಜೇರು ಬೇತೆ ಸವಿತಾ ಅಕ್ಕ ಪನಂದುಲ್ಲೇರು ಸತೀಶ್ ಅನ್ನೆ ರಡ್ಡು ಜನ ಸವಿತಾ ಅಕ್ಕನಾಗ್ಲು ಬರ್ಪೇರು ಅಂಚಾರೆ ಗಂಜಿ ಕನ್ಫ್ಯೂಸ್ ಆತನಿತ್ತೆ ಅರಡ ಪಾತೆರ್ನ ಸವಿತಾ ಅಕ್ಕನ ದಾದ ಅಂದು ಅದೇ ಸತೀಶ್ ಅಣ್ಣ ಚೂರು ಡೌಟ್ ಆರೇಗ್ ಆರು ಪಾತೆರುಜೇರು ಬೇತೆ ಸವಿತಾ ಅಕ್ಕ ಪನೊಂದುಲ್ಲೇರು ಆರು ಸವಿತಾ ಅಕ್ಕ ಇಜ್ಜೇರು ಮಾರ ಯಾರ್ಲ ಪೋದಾಂಡ್ ಓ ಉಲ್ಲೇರ ಯಾನು ವೇಣೂರ್ದ ಸವಿತಾ ಅಕ್ಕ ಪನೊಂದುಲ್ಲೇರು ಸತೀಶ್ ಅಣ್ಣ ಆರು ವೇಣೂರ್ದ ಸವಿತಾ ಅಕ್ಕಗೆ ಈರಡ ಪಾತೆರೊಂದಿತ್ತುನು ಬೆದ್ರದ ಸವಿತಾ ಅಕ್ಕ ಕೇಳಿ ನೋಡಿ ಸತೀಶ್ ಬ್ರದರ್ ಪನೊಂದುಲ್ಲೇರು ಅಕ್ಷಯನ್ನೇ ಸತೀಶ್ ಅಣ್ಣ ಈರ್ನ ಅಕ್ಕಡ ಕೇನೊಡ್ಗೆ ಗೀತಾ ಸಿಸ್ಟರ್ ಗೊತ್ತುಂಡೆ ಅಂದು ಅಲ್ಲೇ ಕೇಳಿ ನೋಡಿ ಸತೀಶ್ ಬ್ರದರ್ ಪನೊಂದುಲ್ಲೇರು ಅಕ್ಷಯನ್ನೇ ಡಿಪಿ ಇತ್ತುಂಡ ಗೊತ್ತಾಪುಂಡು ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಅಂದೆ ಹಾ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಕೇಳ್ತಾರಂತೆ ಅಕ್ಷಯ್ ಅಣ್ಣವೇ ಅಕ್ಷಯ್ ಅಣ್ಣ ಕೇನ್ ಬೇರಿಗೆ ಯಾರು ಹಾ ಪಂಡೇರು ಒಲ್ಪದ ಗೀತಾ ಸಿಸ್ಟರ್ ಕೇನೊಂದುಲ್ಲೇರು ಅಕ್ಷಯ್ ಅಣ್ಣ ಒಲ್ಪದ ಗೀತಾ ಸಿಸ್ಟರ್ ಸತೀಶ್ ಅಣ್ಣ ಕೇನೊಂದುಲ್ಲೇರು ಆರು ಗೀತಾ ಸಿಸ್ಟರ್ ಒಲ್ಪದ ಅಂದ್ ಪಂಡಿಜ್ಜೇರು ಅಕ್ಷಯ್ ಅನ್ನೆ ಊರ್ದ ಪುದರ್ ಪನ್ಲೆ ಪನೊಂದುಲ್ಲೇರು ಅಕ್ಷಯ್ ಅಣ್ಣ ಊರ್ದ ಪುದರ್ ಪನ್ಲೆ ಗೀತಾ ಸಿಸ್ಟರ್ ಪಂಡೇರತ್ತೆ ಯಾರನ್ನ ಊರು ಓಲು ಪನ್ಲೆ ಅಪ್ಪ ಪನ್ಪೇರಾರು ಗೊತ್ತಿತ್ತಂಡ ಪನ್ಪೇರು
ಲೈವ್ ಬಂದಾಗ ಹೇಳಿ ನನ್ಗೆ ಸತೀಶ್ ಬ್ರದರ್ ನೆರೆಕರೆ ಗೊತ್ತಿಪ್ಪು ಪನೊಂದುಲ್ಲೆರ್ ಅಕ್ಷಯನ್ನೇ ಸತೀಶ್ ಅನ್ನ ಲೈವ್ ಬರ್ನಾಗ ಪನೋಡ್ಗೆ ನೆರೆಕರೆ ಗೊತ್ತಿಪ್ಪು ಪನೊಂದುಲ್ಲೆರ್ ಊರ್ದ ಬುದಾರ್ ಪಂತುಜೇರಾರ್ ಅಕ್ಷಯನ್ನೇ ಓಲೊಂದು ಗೊತ್ತುಜ್ಜಿಗೆತ್ತ ಓಕೆ ಬ್ರದರ್ ಪನೊಂದುಲ್ಲೆರ್ ಅಕ್ಷಯನ್ನ ಆರ್ನ ಊರು ಓಲಿಯೇ ಇರು ಊರ್ ಪಂಡರ್ಡ ಗೊತ್ತಾವು ಇರು ಒಲ್ತಂದ್ ಊರೇ ಪಂಡ್ತುಜಾರು ಅತ್ರಾಡಿ ಅತ್ರಾಡೆ ಆಗ್ತದೆ ಅತ್ರಾಡಿಗೆ ಸತೀಶ್ ಅನ್ನ ಅಂಚ ಮಸ್ತ್ ಗೀತ ಉಲ್ಲೇರು ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಅಂಚ ಮಸ್ತ್ ಗೀತ ಉಲ್ಲೇರ್ ಅತೆ ಸತೀಶ್ ಅನ್ನ ಅತ್ರಾಡಿಗೆ ಅತ್ರಾಡಿ ಸತೀಶ್ ಅನ್ನವೇ ಪಾಪೆ ಅನ್ನ ಇರೇನು ಬಾರಿ ಕನಕ ತುಂಬಾ ಏರು ಪನೊಂದುಲ್ಲೇರು ಸವಿತಾ ಅಕ್ಕ ಇಜ್ಜಿ ಸಾಯ್ತಕ್ಕ ಜಾಸ್ತಿ ತುಂಬುದುಜ್ಜಿ ಅವ್ ನಲ್ಲ ತುಂಬಾರ ಬಾಕಿ ಉಂಡು ಅವ ಆತುಜಿ ಪೂರ ಬಕ್ಕೆ ಅಂಕುಲ್ ಬತ್ತ ಸೀದಾ ಅವ್ ಪೂರ ಬೇಲೆ ಆತುಜಿ ಕನಕದ ಅವ್ ಕಟ್ಟಿಂಗ್ ಪೂರ ಆವರ ಎತ್ತುಂಡು ಕಟ್ಟಿಂಗ್ಲ ಮಲ್ತುಜೇರು ಅಂಚ ಪೂರ ಅಲ್ಪನೆ ಒರಿದುಂಡು ನಾನು ಏಪ ಪೋಪುನ ಗೊತ್ತುಜಿ ದಾದ ಅಂತ ಹಿರಿಯಡ್ಕ ಅತ್ರಾಡಿ ಆರು ಒಲ್ಪದ ಅತ್ರಾಡಿ ಗೊತ್ತುಜ್ಜಿ ಹಿರಿಯಡ್ಕ ಅತ್ರಾಡಿ ಒಲ್ಪದ ಅತ್ರಾಡಿನ ಗೊತ್ತುಜ್ಜಿ ಹಿರಿಯಡ್ಕ ಅತ್ರಾಡಿ ಅವೇ ಇಪ್ಪಡು ಪನೊಂದುಲ್ಲೆರ್ ಅರೆಗ್ಲ ಕರೆಕ್ಟ್ ಗೊತ್ತುಜ್ಜಾ ತೋಜುಂಡು ಅಕ್ಷಯನ್ನಗ್ಲ ಕರೆಕ್ಟ್ ಗೊತ್ತುಜಿ ಅಂದ ಅವೇ ಇಪ್ಪಡು ಪನೊಂದುಲ್ಲೇರು ಅವು ಬುಡ್ಲೆ ಬೊಕ್ಕ ತೂಕ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ಅವು ಬುಡ್ಲೆ ಅವು ಬುಡ್ಲೆ ಬೊಕ್ಕ ತೂಕ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ಇರೇನ ಪೊದ್ದೆರೆಲ್ ಓಲು ಸುಲ್ಕೇರಿ ಸವಿತಕ್ಕ ಸುಲ್ಕೇರಿ ಅಕ್ಷಯನ್ನೇ ಪನೊಂದುಲ್ಲೆರ್ ಸವಿತಾ ಸಿಸ್ಟರ್ ಬೆದ್ರದಾರ ದರೆಗುಡ್ಡೆ ಮುಟ್ಟನ ಪನೊಂದುಲ್ಲೆರ್ ಅಕ್ಷಯನ್ನೇ ಯಾರು ಬೆದ್ರದಾರ ಅತ್ ಅಕ್ಕ ಒಡೆಗ್ ಪೋತಿರಿ ದಾಲ ಸುದ್ದಿ ಇಜ್ಜಿ ಪನೊಂದುಲ್ಲೇರು ಅಕ್ಕ ಉಲಾ ಇಲ್ಲು ಅಲ್ಲಿ ಇನ್ನು ಅಮ್ಮ ಎಜ್ಜೆರ್ ಅಂಚ ಬಾಲ್ಯದ ಅಲ್ಪ ಅಮ್ಮ ಎಲ್ಲೆಡೆ ಎಜ್ಜೆರ್ ಅಂಚ ಲವ್ಲೆ ಉಲ್ಲೆಲು ವಿನು ನಿಮ್ ಮನೆ ಹುಡ್ಗ ಹಲೋ ವಿನು ನಿಮ್ ಮನೆ ಹುಡ್ಗ ಹಲೋ ಹಾಯ್ ಬ್ರದರ್ ನೀವು ಕನ್ನಡವಾ ಸುಲ್ಕೇರಿಡ್ ಓಲು ಸುಲ್ಕೇರಿಡ್ ಅಲ್ಪನೆ ಉಲಾಯಿಯೇ ಸುಲ್ಕೇರಿಡ್ ಜಂತಿಗೋಲಿ
ಸುಲ್ಕೇರಿಯಲ್ಲಿ ಜಂತಿಗೋಳಿ. ಓಕೆ ಬ್ರದರ್ ಪನಂದುಲ್ಲೇರು. ಸವಿತಕ್ಕ ಓಹೋ ಪನಂದುಲ್ಲೇರು. ರಾಜೀವ್ ಯಾಕ ಹೊಡ್ಕೋತೇರು ಮಾರ್ರೆ. ಗೊತ್ತುಜಿ ಸತೀಶ್ ಅಣ್ಣ, ರಾಜೀವ್ ಯಾಕನ ಸುದ್ದಿ ಇಜ್ಜಿ ಮಾರ್ರೆ. ಒಡೆ ಪೋತೇರ ಗೊತ್ತುಜ್ಜಿ. ಅರವಲ್ಲ ಊರಿಗೆ ಬೈದೇರೆ ಇದಾದಂದು ಗೊತ್ತುಜ್ಜಿ. ರಡ್ಡ್ ಜನ ಇಟ್ಟುಳ್ಳರು. ಸತೀಶನ್ನ ಒಲ್ಪಲ್ಲ ರೀ ಕುಕ್ಕುದ ಮರ ತಡಿಟ್ಟುಳ್ಳಾರ. ಏರ್ಲ ಇಜ್ಜೇರು ಅಕ್ಕನಗಲು. ಅಕ್ಕನಗಲು ಏರ್ಲ ಇಜ್ಜೇರು ಸತೀಶ್ ಅಣ್ಣ. ನಾಗೇಶ್ ಅನ್ನೆಲ್ಲ ಇಜ್ಜೇರು ಅಂದಿ. ನಾಗೇಶ್ ಅನ್ನೆಲ್ಲ ಇಜ್ಜೇರು, ಅಕ್ಕನಗಲ್ಲ ಇಜ್ಜೇರು. ಯಾನ್ ಕುಕ್ಕುದ ಮರ ತಾಡಿಟ್ಟು ಕುಲ್ದೆ. ನೀರ್ ಕುಕ್ಕುದ ಮರ ತಾಡಿಟ್ಟು ಕುಲ್ದಾರು. ಎಂಕುಲು ಜಾಲ್ಡ್ ಕುಲ್ದ. ಸತೀಶ್ ಅಣ್ಣ ಬಾಬು ಅಲ್ಲೇ. ದಾದಾಗೆ ಪುಟ್ಟನ ಪನೊಂದುಲ್ಲೇರು ಸತೀಶ್ ಅನ್ನೆ. ಆಯ್ ಬತ್ತುನೊರ ಯಾನ್ ಮುಲ್ ಕುಲ್ಲೊಂದೆತ್ತ ಜರ ಬತ್ತೇರು. ಬಾಬಾ ಉಲ್ಲೇ ಎನ್ನ ಒಟ್ಟಿಗೆ ಪನೊಂದುಲ್ಲೇರು ಸತೀಶ್ ಅಣ್ಣ. ನಮ್ಮ ದಾದ ಅನ್ಪೇರು ಸತೀಶ್ ಅಣ್ಣ. ವನಸದ ಪೊರ್ತು ಅತ ಅಂಚನೆ ಪನೊಂದುಲ್ಲೇರು ಅಕ್ಷಯನ್ನೇ. ವನಸದ ಪೊರ್ತಾತೆ ಅಂಚನೆ ಪೂರ ಜೆತೊಂದೇರು ಪನೊಂದುಲ್ಲೇರು. ಇಜ್ಜಿ ಕೆಲವು ನಸು ಮಲ್ತೊಂದುಲ್ಲೇರು ಅಂದ್ ಸತೀಶ್ ಅಣ್ಣ. ವನಸದ ಟೈಮ್ ಮತ್ತೆ ಇಂಚ ಪೂರ ವನಸುಡು ಬಿಸಿ ಇಪ್ಪೇರು. ವಸಂತನ್ನೇ ಯಾನ್ ಉಲ್ಲೆ ಪನೊಂದುಲ್ಲೇರು. ಇರು ಉಲ್ಲಾರೆ ಗೊತ್ತಾಂಡ ಅಲ್ಪ ಇತ್ತಾರು ತುಯ್ಯನ್. ಉಲ್ಲಾರ ಅವನಸಾಂಡ ವಸಂತನ ದಾದಾ ಸ್ಪೆಷಲ್. ಆತು ಜಾವನಾಸು ದಾದಾ ಕಜಿಪು. ಗುಡ್ ನೈಟ್ ಬಿದಾನ್ಯ. ಓ ಓಕೆ ಓಕೆ ಗುಡ್ ನೈಟ್.
സതീശ് അണ്ണ കുക്ക് പറന്നുണ്ടാ? പറന്നുണ്ട പനല്ലേ? ಓಕೆ ಬಾಯ್, ನಾಳೆ ಸಿಗೋಣ ಬ್ರದರ್ ಪನೊಂದುಲ್ಲೇರು ಅಕ್ಷಯ್ ಅನ್ನೆ. ಓಕೆ ಓಕೆ ಅಕ್ಷಯ್ ಅಣ್ಣ, ನಾಳೆ ಸಿಗೋಣ, ನಾಳೆ ಬನ್ನಿ, ನಾಳೆ ಸಿಗೋಣ. ಗುಡ್ ನೈಟ್, ಬಾಯ್. ಸತೀಶ್ ಅಣ್ಣಕ್ಕೆ ಏನಂದುಲ್ಲೇರು ಬರ್ಸಾದದಾಲ ಸುದ್ದಿ ಉಂಡ ಅಂದ್. ಬರ್ಸಾದದಾಲ ಸುದ್ದಿ ಇಜ್ಜಿ ಸತೀಶ್ ಅಣ್ಣ, ಬರ್ಸಾದದಾಲ ಸುದ್ದಿ ಇಜ್ಜಿ. ಪರ್ಂದನಾಗ ಪನ್ಪೆ ಪನೊಂದುಲ್ಲೇರು. ಓಕೆ ಓಕೆ ಕುಕ್ಕು ಪರ್ಂದುಂಡ ಪನ್ಲೇವೆ. ಬರ್ಸೋ ಇದ್ದಿಯೇ, ಬರ್ಸ ಇಜ್ಜಿ ಪನೊಂದುಲ್ಲೇರು ಅಕ್ಷಯ್ ಅನ್ನೆ. ಬರ್ಸ ಇಜ್ಜಿ ಬೆಂಚಿನ ದೊಂಬಾತ ಇತ್ತೆ. ಬರ್ಸ ಇಲ್ಲ. ರಡ್ಡು ಜನ ಐಡುಡು ರಡ್ಡು ಮೋಜಿ. ಕುಕ್ಕು ಕೆಲವು ಬೂರ್ದೆ ಪೋಂಡು ಪನೊಂದುಲ್ಲೇರು ಸತೀಶ್ ಅನ್ನೆ. ಅವು ದಾನೆ ಸತೀಶ್ ಅಣ್ಣ ಕುಕ್ಕು ಬೂರ್ನು. ದಾನೆ ಕುಕ್ಕು ಬೂರ್ನಿತ್ತೆ. ಕಾಯಿ ಕುಕ್ಕೆ ಬೂರುಂಡು ಅತೆ. ದೊಂಬುಗು ಅಂದಿ ದೊಂಬುಗು ಲೆಪ್ಪೋಡು. ಬೆಚ್ಚಾಪುಂಡತ ಅದೇ ಬೆಚ್ಚ ದೊಂಬುದ ಪೆಟ್ಟು ಜೋರುಂಡತ್ತ ಅಂಚ. ರಡ್ಡು ಜನ ಐಡುಡುಲ್ಲೇರು. ಇನಿ ಬುಡಿಯ ನೀರು ಪಂಚಾಯತ್ ದಾಯಿ. ಓ ನೀರು ಇತ್ತು ಜಮುರಾಣ್ ದಿಂಚಿ ಕೂಡ ಪೋಯಾರ ಪಂಚಾಯತಿಗೆ ತಲ ಬಂಡಾರ ಸತೀಶ್ ಅಣ್ಣ. ಮುರಾಣಿ ಬಂಡಾರ ಹತ್ತಿರ ನೀರಿಜ್ಜಿ ಮುರಾಣಿ ದಿಂಚಿ ನೀರೇ ಇಜ್ಜಿ ಅತಿ ಅಂಚ ನೀರು ಬುಂಡ ದಾದ ಮಲ್ಪುನು ಮಾರೈತೆ ಅವಸ್ಥನೆ ಆತನು. ಒಂಜಿ ವಾರ ಉಂಡು ನೀರು ಇಪ್ಪಂದೆ ಒಬ್ಬಕ ದಾದ ಮಲ್ತಾರೆ ಇರು. ಬೊಕ ನೀರುಗ್ ದಾದ ಮಲ್ತಾರೆ ಸತೀಶ್ ಅಣ್ಣ. ಒಂಜಿ ವಾರ ದಿಂಚಿ ನೀರು ಇಜ್ಜಿ ಬಂಡಾರ. ಒಂಜಿ ವಾರ ದಿಂಚಿ ನೀರು ಇಜ್ಜತಿ.
ಮಿಯರೆಗ್ ಪೂರ ಬಾಬಾ ಪೋಪೆ ಆತ ಅಡೆಗೆ ಪೋಪುನು ಎಂಕುಲುಲ ಹೌದಾದ ಕೆರೆನ ಸುದ್ದೇನಾ ಸತೀಶನ ಸುದ್ದೇ ನಾವು ಕೆರೆ ತಲಕ ತೋಜೆಂಡು ತುದೇನ ಕೆರೆನಾ ಅಂದ್ ಗೊತ್ತಾಯ್ತು. ಅಲ್ಪ ಕೈತಲೆನ ಇಲ್ಲದ ಕೈತಲೆ ನಾವು ನಮ್ಮ ನಿವಾಸ ಬತ್ತೇರು. ಹಾಯ್ ಅಕ್ಕ ಅನ್ನ ಹಾಯ್ ಶುಭಕ್ಕ ಒನಸಾಂಡೆ ದಾದಾ ಸ್ಪೆಷಲ್ ಶುಭಕ್ಕಾಗ ಒಂಜಿ ಲೈಕ್ ಕೊರ್ಲೆ ಶುಭಕ್ಕ. ಮಂಡೂರಾಯರ್ ಬತ್ತೇರು ಪುರ್ರು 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 ಅಂದು ಆಂಡ್ ಮೂಜಿ ಸಲ ಆಂಡ್ ಅವೇ ಮಂಡೂರಾಯರ ಎಂಚಲ್ಲರು ಒನಸಾಂಡೆ ದಾದಾ ಸ್ಪೆಷಲ್ ಇರೆಗ್ ಪಾದೆ ದಾದೆ ಸತೀಶ್ ಅನ್ನ ಪಾದೆ ಸೂಪರ್ ಬನಂದುಲ್ಲೇರು ಶುಭಕ್ಕ ಆಂಡ್ ಮೂಜಿ ಸರ್ತಿ ಆಂಡಿಯ ಮೂಜಿ ಸಲ ಆಂಡ್ ಲೈಕ್ ಕೊರಿಯರೇರು ರಾಕೇಶ್ ಬ್ರದರ್ ಲೈಕ್ ಕೊರಿಯರೇ. ಬೇಳೆ ಸಾರು ಫಿಶ್ ಫ್ರೈಗೆ ಶುಭಕ್ಕಾಗ ಓಕೆ ಓಕೆ ಬೇಳೆ ಸಾರು ಬೊಕ್ಕ ಫಿಶ್ ಫ್ರೈ ಲೈಕ್ ಡನ್ ಥ್ಯಾಂಕ್ ಯು ಲೈಕ್ ಕೊರ್ನೇಕ್. ರಾಕೇಶ್ ಬ್ರದರ್ ಎಂಚಲ್ಲಾರು ದುಂಬು ಪಾದೆ ಉಡೆತೊಂದು ಇತ್ತೆ ಇಜ್ಜೆ ಅಲ್ಪ ಎಡ್ಡೆ ನೀರು ಉಂಡು ಖಾಲಿ ಆಪುಜಿ ಮಲ್ಲ ಉಂಡು ಅಂದೆ ಐಕೊಂಜಿ ಪಂಪ್ ದಿವೋಡಿ ಪಂಪ್ ದಿವೋಡು ಸತೀಶ್ ಅನ್ನ ಅಡೆಗೆ ಇಲ್ಲಾಗ ನೀರು ಬರ್ಪಿಲೆಕ್ಕ ಮಲ್ಪೊಡು ಅಲ್ಪಾಡ್ದೆ. ಹಾಯ್ ಸತೀಶ್ ಅನ್ನ ಪನೊಂದುಲ್ಲೇರು ಶುಭಕ್ಕ ಸತೀಶ್ ಅನ್ನ ಇರೆಗ್ ಶುಭಕ್ಕ ಹಾಯ್ ಪಂಡ ರವೆ ಕುಮಾರಿ ಅಡ್ಡನ ಪರೆ ಹಾಯ್ ಎಂಚ ಉಲ್ಲಾರು ಒನಸಾಂಡ ಊರುಡು ಬರ್ಸ ಉಂಡೆ ಏಕೇನೊಂದುಲ್ಲೇರು ಲತಾ ಸಿಸ್ಟರ್ ಆನಿ ಲೈವ್ಗ್ ಬತ್ತಿತ್ತೆರಾರು ಮಸ್ತ್ ಸಮಯ ಅಂಡ್ ಲೈವ್ಗ್ ಬರಂದೆ ಲತಾ ಸಿಸ್ಟರ್ ಸ್ವಾಗತ ಲೈವ್ ಗಿರೆಗ್. ಲತಾ ಸಿಸ್ಟರ್ ಎಂಚಲ್ಲರು ಒನಸಾಂಡೆ ದಾದಾ ಸ್ಪೆಷಲ್ ಒಂಜಿ ಲೈಕ್ ಕೊರ್ಲೆ ಸಿಸ್ಟರ್ ಅವೇ ಪಂಜಿ ಬತ್ತ ಲಾಯ್ನ ದಾದಾ ಸತೀಶ್ ನಾವು ಪಂಜಿಲ್ ಬತ್ತದ ದಾದನ ಪಂಡಾರ್ ಮಾರ್ರೆ ದೂರ ಉಂಡೆ. ಹಾಯ್ ಶುಭಕ್ಕ ಅಡ್ಡಬುರಿಯ ಪನೊಂದುಲ್ಲೇರು ಲಕ್ಕುಲೆ ಅನ್ನ ಪನೊಂದುಲ್ಲೇರು ಸತೀಶನ ಲಕ್ಕಲೆ ಅವೆ ಲಕ್ಕ್ಯಾರೆ ಓಕೆ ಓಕೆ ಒನಸಾಂಡೆ ಏಕೇನೊಂದುಲ್ಲೇರು ಶುಭಕ್ಕ ಒನಸಾಂಡು ಒನಸಾಂಡು ಶುಭಕ್ಕ ಎಂಕ್ಲೆಗ್ ಎಗ್ ಸಾಂಬಾರ್. ಲತಾ ಸಿಸ್ಟರ್ ದೂರ ಪೋಯರು ಲೈಕ್ ಕೊರ್ಜೆರಾ ಅಂದ್ ಏರ್ ಪೂರ ಲೈಕ್ ಕೊರ್ಚಾರು ಲೈಕ್ ಕೊರ್ಲೆ ಕಜಿಪು ಎಗ್ ಸಾಂಬಾರ್ ಶುಭಕ್ಕ ಎಗ್ ಸತೀಶ್ ಅನ್ನಕ್ಲ ಎಗ್ ಎಂಕ್ಲ ಎಗ್ ರಡ್ಜನಕ್ಲ ಎಗ್ ಅಲ್ಪ ಪಟಾಕಿ ದಕ್ಕಿಯರು ಪಂಜಿಲ್ ಪೂರ ಎಂಕಲ್ನ ಗುಡ್ಡೆಗ್ ಬತ್ತ ಪನ್ನಿ ಅಂದೆ ಓ ಅಂಚಾನೆ ಅಲ್ಪ ಪಟಾಕಿ ದಕ್ಕಿಯರು ಪಂಜಿಲ್ ಪೂರ ನಿಕಲ್ನ ಅಲ್ಪ ಗುಡ್ಡೆಗ್ ಬತ್ತಾತೆ ಓಕೆ ಓಕೆ ಈರ್ಲ ಪಟಾಕಿ ದಕ್ಲೆ ಶುಭಕ್ಕ ತೆಲ್ತೊಂದುಲ್ಲೆ ಇರ್ತಲೆ ಅಲ್ಪ ಪಂಜಿಲ್ ಬತ್ತ ಪಂಡರತೆ ರೈಕ್
ಓಕೆ ಶುಭಕ್ಕ ಬಾಯ್. ಈತ್ ಬರ್ತ ಲೈಕ್ ಬರ್ತಾರ ಮಸ್ತ್ ಥ್ಯಾಂಕ್ಸ್ ರೇಗ್. ಬಾಯ್ ಬಾಯ್ ಗುಡ್ ನೈಟ್. ಪಟಾಕಿ ಲೆಕ್ಕ ಕೇಂಡು ಬೇತೆದಾದ ಅಂದು ಗೊತ್ತು ಜೆಂಕ್ ಪನಂದುಲ್ಲೇರ್ ಸತೀಶನ್ ಅಂದೆ ಇರೇ ಸೌಂಡ್ ಏನಗ ಅಂದಾಜ ಆಯ್ಜಿ ಪಟಾಕಿದ ಸೌಂಡ ಬೇತೆ ಹೋಯ್ತಲ್ಲ ಸೌಂಡ ಅಂತ. ಬೇತೆ ಸೌಂಡ ಓಕೆ ಓಕೆ. ಅಪ್ಪನ ಪೋಡ್ಚಿರು ಎದುರು ಇರು ಅಲ್ಪ ಕುಲ್ದಾರ ಮಾರ್ರೆ. ಮಲ್ಲ ಮೂಜಿ ಕಮ್ಮಿ ಉಂಡು ಪಂಜಿ ಅಂದೆ. ಮೂಜಿ ಕಮ್ಮಿ ಉಂಡ ಪಂಜಿ. ಓಹೋ ಅಂಚಪುರ ಸಂಗತಿ ಅತೆ. ಇತ್ತೆ ಬತ್ತಿನ ಮುರಾಣಿ ದೀತಿನ ಕಿನ್ನಿಲ್ ಒರಂಬ ಉಲ್ಲ ಬೊಕ್ಕ ಅಪ್ಪೆ. ಓ ಒರಂಬ ಪತ್ತುಲ್ಲ ನಾ ಪಂಡ. ಪತ್ತು ಪಂಜಿಲುಲ್ಲತೆ. ಇರುವ ಮುಟ್ಟ ಇತ್ತುಂಡ ಅಂದ ಪೂರ ಕಮ್ಮಿ ಆಂದುಲ್ಲ ಆತ. ಇರುವ ಮುಟ್ಟ ಇತ್ತನ ಪೂರ ಕಡಿಮೆ ಆಂದುಲ್ಲ ಅತೆ. ಏರ್ಲೆಜ್ಜಿ ಸತೀಶಣ್ಣ ನಮ್ಮನೆ ಪೂರ ಪೋಯರ್. ಬೇತೆ ಸೌಂಡು ಎಂಕಲ್ನ ಜಾಗದ ಪಿದಾಯಿಡು ಪಾತೆರು ನಕ್ ಏನುಂಡು ಅಂದೆ. ಎಂಕಲ್ನ ಜಾಗದ ಪಿದಾಯಿಡು ಪಾತೆರು ನಕ್ ಏನುಂಡು ಇರು ಪೋರ್ಚಿ ಮಾರ್ರೆ ಕೈತಾಳ್ಡೆ ಉಲ್ಲೇರ. ಏರ್ಲ ಇಜ್ಜೇರು ಪೋಯಿ ಅಂದೆ ಎಂಕುಲತೆ ಅತೆ ಪೋಯಿ ಅತೆ ಎಲ್ಲೆ ಬಲೆ ಅನ್ನ. ಓಕೆ ಓಕೆ ಸತೀಶ್ ಅನ್ನ ಎಲ್ಲೆ ಬರ್ಪೆ ಈರ್ಲ ಬಲೆ ನನ ಈರು ಸೌಂಡ್ ಕೇನ್ ನಡೆ ಪೋಡ್ಚಿ ಎಲ್ಲೆ ಬರ್ಪೆಲ ಇಗು ಸೌಂಡ್ ಕೇನ್ ನಡೆ ಪೋಡ್ಚಿ ಮಾರ್ರೆ ಇರು ಇಲ್ಲಾಗ ಪೋಲೆ ಸೀದಾ. ಓಕೆ ಸತೀಶ್ ಅನ್ನ ಇತ್ತು ಬರ್ತು ಸಪೋರ್ಟ್ ಮಾಡ್ತಾರೆ ಮಸ್ತ್ ಥ್ಯಾಂಕ್ಸ್. ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್. ಅವೇ ಪೋಡಿಗೆ ಮಾರ್ರೆ ಅಂದಂದು ಈರು ನಾನು ಇಲ್ಲಾಗ ಪೋಲೆ ಸೀದಾ.
ಅಗಲ್ನ ಗಡಿ ಬಿಡಿಡು ಕರ್ಮ ಅಂದಂದ ಎಪುರ ಅಂಚನತೆ ಗಡಿ ಬಿಡಿ ಪಗ ಈ ಟೈಮ್ ಪೂರ ಇಪ್ಪ ಕಾಯಿ ಇತ್ತಳ್ಳು ಪೂರ ಪೋಡಿಗೆ ಅತ್ತ ಒಂದು ಓಕೆ ಸತೀಶ್ ಅಣ್ಣ ಓಕೆ ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬಾಯ್ ಎಲ್ಲೆ ಬಲೆ ದುಂಬು ಅಂಚನೆ ಆತನಿಲ್ಲ ಕೈತಲ್ಲ ಅಂದಂದೆ ಅವು ಕೆಲವು ಸಮಯ ಅಂಡತ್ತೆ ಗೊತ್ತುಂಡು ಕೆಲವು ಸಮಯ ಅಂಡತ್ತೆ ಅವು ಆ ಅಪ್ಪಗೋರ ಅಂಚ ಆತಂಡತ್ತೆ ಓಕೆ ಬಾಯ್ ಗುಡ್ ನೈಟ್ ಓಕೆ ಓಕೆ ಸತೀಶ್ ಅಣ್ಣ ಗುಡ್ ನೈಟ್ ಬಾಯ್ ಎಲ್ಲ ಲೈವ್ ಎಂಡ್ ಮಲ್ಪೆ ಲೆಜ್ಜರತ್ತ ಓಕೆ ಐತ್ ಬರ್ತು ಬತ್ತೇರು ಲೈವ್ಗೂ ಬತ್ತನಾಗ್ಲೇ ಮಸ್ತ್ ಥ್ಯಾಂಕ್ಸ್ ಓಕೆ ಬಾಯ್ ಗುಡ್ ನೈಟ್ ಓ ಅಶೋಕನ್ನೇ ಬರ್ತೀರ ಹಾಯ್ ಬ್ರದರ್ ಹಾಯ್ ಅಶೋಕನ್ನ ಎಂಚಲ್ಲಾರು ಅನಸಾಂಡೆ ದಾದಾ ಸ್ಪೆಷಲ್ ಇರೆಗ್ ಲೈಕ್ ಕೊರ್ಚಾಡಂಜಿ ಲೈಕ್ ಕೊರ್ಲೆ ಬ್ರದರ್ ಲೈಕ್ ಕೊರಿಯಾರ ಓಕೆ ಥ್ಯಾಂಕ್ ಯು ಅಶೋಕನ್ನ ಒನಸಾಂಡೆ ಅಶೋಕನ್ನ ದಾದಾ ಸ್ಪೆಷಲ್ ಎಂಕಲ ಒನಸಾಂಡಿ ಎನ್ನ ಒನಸಾಂಡು ಎಂಕ್ ಎಗ್ ಇರೆಗ್ ದಾದಾ ಸ್ಪೆಷಲ್ ಅಶೋಕನ್ನ ಇರ್ನ ಒನಸಾಂಡ ಇರೆಗ್ ದಾದಾ ಸ್ಪೆಷಲ್ ಆಂಡ್ ಕೊಕ್ಕ ಓ ಇನಿ ಸಂಡೇ ಸ್ಪೆಷಲ್ ಅತ್ತೆ ಸಂಡೇ ಸ್ಪೆಷಲ್ ಕೊಕ್ಕ ಅಂಚ ಬೊಕ ಎಂಕ್ ಎಗ್ ಇರೆಗ್ ಕೊಕ್ಕ ಎಂಕ್ ಎಗ್ ಎಂಕ್ ಎಗ್ ಕೊಕ್ಕ ಇಜ್ಜಿನಿ ಕೋರಿಡೆ ಉಂಡು ಅಂದಿಯ ಕೋರಿಡೆ ಉಂಡು ಅಂಡ ಬೇತೆನೆ ಮಲ್ತೀನಿ ಅಂಚ ಐಟ್ ಕೋರಿಪ್ನತೆ ನೆಟ್ ಖಾಲಿ ಎಗ್ ಮಾತ್ರ ಅತ್ತೆ ಇರ್ ದಾದ ಜಾಬ್ ಮಲ್ಪನಿ ಯಾನ್ ಜಾಬ್ ದಾಲೆಜ್ಜಿ ಯಾನ್ ಮೇಸ್ತ್ರಿ ಬೇಲೆ ಅಲ್ಪನಿ ಗಾರೆದ ಬೇಲೆ ಇರ್ದಾದ ಮಲ್ಪುನು ಅಶೋಕನ್ನ ಇರ್ದಾದ ಜಾಬು ಕೋರಿ ದುಂಬ ತೆತ್ತಿ ದುಂಬ ಅವೇ ಗೊತ್ತಾಪುಜಿ ಅಶೋಕನ್ನ ಓ ದುಮ್ಮಂದೆ ನಲ್ಲ ಆನ್ಸರ್ ತಿಕ್ಕುದು ಜೈಕ್ ಆಟೋಮೊಬೈಲ್ಸ್ ಓಕೆ ಓಕೆ ಆಟೋಮೊಬೈಲಾ ಓಲ್ ಜಾಬ್ ಇರ್ನ ಕೇರಳ ಓಕೆ ಓಕೆ ಕೇರಳ ಅವಲೇನಾ ರಮೇಶ್ ಬ್ರದರ್ ಬರ್ತೀರಿ ಪಡುಬಿದ್ರಿ ಬ್ರದರ್ ಹಾಯ್ ರಮೇಶ್ ಬ್ರದರ್ ಲೈವ್ಗೆ ಸ್ವಾಗತ ಎಂಚಲ್ಲ ರಮೇಶ್ ಅನ್ನ ಅವನಸಂಡೆ ದಾದ ಸ್ಪೆಷಲ್ ರಮೇಶ್ ಅನ್ನ ಒಂಜಿ ಲೈಕ್ ಕೊರ್ಲೇವೆ ಪಡುಬಿದ್ರಿ ಅನ್ನ ಒಂದು ಲೈಕ್ ಕೊಡಿ ದಾದಾ ಸ್ಪೆಷಲ್ ರಮೇಶ್ ಅನ್ನಾಗ ಮೀನು ಮೀನು ರಮೇಶ್ ಅನ್ನ ಒಂಜಿ ಲೈಕ್ ಲೈಕ್ ಮರಪಡ್ಚಿ ಪಡುಬಿದ್ರಿ ಅನ್ನ ಲೈಕ್ ಕೊಡ್ಲೇನಾ ಎಸ್ ಎಸ್ ಪನೊಂದುಲ್ಲೇರ್ ಓಕೆ ಓಕೆ
ಜನ ಕಮ್ಮಿ ಉಂಡು ಲೈವ್ಗೂ. ಲೈಕ್ ಕೊರಿಯರೇ. ಓಕೆ ಥ್ಯಾಂಕ್ ಯು ಲೈಕ್ ಕೊರ್ನ್ಯಾಕ್. ಓಕೆ ಲೈವ್ ಎಂಡ್ ಮಾಡ್ತಂದಲ್ಲ. ಬಾಯ್ ಮಾತ್ರ ಇಲ್ಲ. ಗುಡ್ ನೈಟ್.